ಅವು ಇನ್ನ ಮರ ಅವು ಹಂಡೆ ರಸ್ತೆ ಬೇರೆ ಅವು ಎತ್ತ ಇಜ್ಜಲ ಬೂ ಅವು ಎಡ್ಡ ಮರನ ಅವು ಭಾರಿ ಎಡ್ಡ ಮರ ಅಂದ್ರೆ ಒಯ್ಕಾಪುನು ಅವು ಸಾಧಾರಣ ಕನಕಿಗೆ ಆಪುನು ಸಾಧಾರಣ ವೀಡಿಯೋಗೋಸ್ಕರ ಕೂಡ ಮಿತ್ತು ಬಂದಿಲ್ಲೇರು ವೀಡಿಯೋಗೋಸ್ಕರ ಕಲ್ವಣಕಲು ವೀಡಿಯೋಗೋಸ್ಕರ ಅವು ವೀಡಿಯೋ ದೆತ್ತು ಜೀವಂಡದು ಕೂಡ ಪೋಯಿ ಇತ್ತು ಅನ್ನ ಮರ ಕೂಡ ಎಂಕ್ಲು ಜಪ್ಪು ನಂಗೆ ಶೋಕು ತಿಪ್ಪು ಒಂದು ಬಂದು ಪೊಡಿ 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 ಆಂಡಿ ಮದುವೆ ಮೀನು ಪತ್ತಿದೆ ನಮ್ಮ West Coast Superfast Express. Platform number 8, 53, 45. ಎಂಕಲ ಪೋಂದುಲ್ಲ ಎಂಕಲ ಮೈನ್ ಬೇರು ರೈಲ್ ಆಯ್ತು ಬ್ಯಾಂಕ್ ಧರ್ಮೇರು ಎಂಕಲ ಹಣಕಾಸು ಸಚಿವೆ ಫುಲ್ ಬೇರು ಉಸ್ತುವಾರಿ ಸಚಿವೆ ಬೇರು ಅದಕ್ಕೆ ಹಣಕಾಸು ಸಚಿವೆ ಬೇರು ಬೇರೆ ಫುಲ್ ಮ್ಯಾನೇಜ್ಮೆಂಟ್ ಮೇರೆ ಮ್ಯಾನೇಜ್ಮೆಂಟ್ ಅಲ್ಪ ದಾದ ಅಲ್ಪ ದಾದ ಕ್ರ್ಯಾಕ್ ಆನ್ಲ ಬಿಲ್ಲ ಬಾರ್ ಮಾತಾ ಬಾಯ್ ಬಾಯ್ ಖತಮ್ ಗಯಾ ಆಗ ಮದುವೆ ಬೋಲಿರ ಪ್ರಯಾಣಿಕರ ಗಮನಕ್ಕೆ ಗಾಡಿ ಯಾನ್ ಈಶಾಗ್ ಬಂದಿಲ್ಲ ಎಂಕಲ ಮೈನ್ ನೀತು ಅಮೀನ್ ಬೊಕ್ಕ ಗೋಪಾಲ್ ಅಕ್ಲ ಕ್ಲೋಸ್ ಅಪ್ ದೀಪವೇನು ಇಂದು ಹೇಮಂತ್ ಪೂಜಾರಿ ಎಂಕಲ ಹಣಕಾಸು ಹಣಕಾಸು ಸಚಿವೆ ಇಂದು ಮೈನ್ ಫುಲ್ ಇಂದು ಐರ್ದಲ ಮೈನ್ ಮಲ್ಲ ಉಸ್ತುವಾರಿ ಉಸ್ತುವಾರಿ ಇಂದು ಫುಲ್ ಖರ್ಚು ವೆಚ್ಚ ಪೂರ ಆರಡನಿ ಎರಡಲಿ ಬರ್ಚಿ ಬರ್ಚಿ ಅನ್ನಲ್ಲ ಆರೆ ಕೊರ್ಪೇರು ಬೂಮ್ ಬೂಮದ ಮೈನ್ ಆರೆ ನೀತು ಅಮೀನ್ ಕಲರ್ದ ಬಂದು ಆರೆ ಓಲು ಕುಲ್ಲುದು ಪರಲಿ ಬಂದು ಬಂದ್ಬಿಲೆ ಆರೆ ನೀರ್ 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 ದೇಶ ನಮ್ಮೊಂಜಿ ಪ್ರವಾಸ ಒಂಜಿ ಮಸ್ತ್ ಎಡ್ಡೆ ರೀತಿ ಒಂಜಿ ಅದೇ ಫುಲ್ ಬೂಮ್ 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 ವಾಸ್ತು ಪ್ರಕಾರ చెప్పు రైల్ రైల్లో వాస్తు ప్రకారం చెప్పు ఈమె తరది ఓడిత్తాను ఆమె ఈమె కార్తీయరు ರಾತ್ರಿ ಹಂಗೆ ತೆಗ್ದು ಮಂದಿರಿ ಹಾಗೆ ಇದ್ದ. ನಿರ್ಮಾ ನಿರ್ಮಾ ಎಂಚ ನಿದ್ರೆ ಇದ್ದೇನೆ ನಿದ್ರೆ ಅಡ್ಡಣ ಓ ನಿದ್ರೆ ಮಾತ್ರ ಸೂಪರ್ ನಿದ್ರೆ ನಿಕ್ಲು ಮಾತ್ರ ಮಂದ್ರಿಗೆ ಬಂದ್ರೆ ಬಾರಿ ಮಲ್ಲ ಮಿಸ್ಟಿಕ್ ನಿಕ್ಲ ಹಾ ಎಂಕೊಂಜಿ ಬಾರಿ ಶೋಕುಡು ಜೆತ್ತ ಅದು ಬೇನ നല്ല ಸಮಸ್ಯೆ ಅಣ್ಣ ನಿಕ್ಲು ಪರ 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 ಅಂದ್ ಇದಕ್ಕೆ ಒಂದು ನಿಂಗೆ ಆ ಮುಕ್ಕಲನೆ ಮುಕ್ಕಲ ಕಿರಿಕಿರಿ ಜೆಪ್ಪರೆ ಅದಲ್ಲ ಸಾರ್ ಪರ ಪರ ಅಂದು ಕಿಮ್ಮನೆ ಮುಖ ಸಾರ ಪರ ಮೇನ ಏ ಯಾನ ಏನೋ ಅಣ್ಣ ಆ ಇಂಚ ಉಂಟು ರಡ್ಡು ಕಾರ್ ಇಂಚ ಇದು ಚಾಲಿ ಲೆಕ್ಕ ಅಜ್ಜರ್ ಮಾತ್ರ ಸಾರಿ ಅತ್ತೆ ಯಾನು ಸಾರಿ ಅಣ್ಣ ಪ್ರೂಫ್ ಉಂಡು ಪ್ರೂಫ್ ಉಂಡು ಎಂಗ್ಲಡ ಅಜ್ಜರ ಕಾರತ್ತು ಅಂತಿ ಅಜ್ಜರ ಅಜ್ಜರ ಬೇರೆ ಬೂಮ್ ಬೂಮ್ ಅಂತೆ ಮದನ್ ಅಜೆಂಟೆ ಎಲ್ಲ ಕೊಡ್ದಿದ್ದಾನೆ ಐದು ಮುಕ್ಕಲ್ಲಿಗೆ ಬರ್ತದೆ ಮೆನ್ಪು ಐನು. ಆಯ್ತಾ ನೆಟ್ಲಾಗ್ ಬೇರೆ ನೆಟ್ಲಾಗ್ ಬೇರೆ. ಪಾದಯಾತ್ರೆ ನಾನು. ನಮ್ಮ ತಣ್ಣೀರ್ ಬಾಯ್ದ ಇಟ್ಟು ಬೋಯ್ಲೆ ಕಾವ್ಜ. ಎಲ್ಲ ಇಲ್ಲ ಜೀವನ ಇರುವವರೆಗೆ ಜೀವನ. ಓತುಲೆ ಓತುಲೆ ನೀರ್ ದನ ಸಾದಿ ಸಾದಿ ಸಾದಿ. ಫಸ್ಟ್ ತಿರ್ಬೋದು ವಿಡಿಯೋ. ವೀಡಿಯೋಗೋಸ್ಕರ ಕೂಡ ಮಿತ್ತು ಬಂದಿಲ್ಲೇರು ವೀಡಿಯೋಗೋಸ್ಕರ ಕಲ್ವಣಕಲು ವೀಡಿಯೋಗೋಸ್ಕರ ಅವು ವೀಡಿಯೋ ದೆತ್ತು ಜೀವಂಡದು ಕೂಡ ಪೋಯಿ ಇತ್ತು ಅನ್ನ ಪನಾಗ ಕೂಡ ಎಂಕ್ಲು ಜಪ್ಪು ಶೋಕು ತಿಪ್ಪು ಒಂದು ಬಂದು. ಬಚ್ಚವು ಒಂದು ಉಮಿಲ್ ಬತ್ತಿ. ಸರ್ ಬಂಡಿ ಅದು. ಅದಾನ ಎದುರುಲೆ. ಯಾನೆ ಯಾನೆ ಏಮಂತಾಯ್ತು ಅಲ್ಲಿ ಹೆಂಗ್ ಉಲ್ಟ ಉಲ್ಲೇರ ಹೆಂಗ್ ಉಲ್ಟ ಉಲ್ಲೇರ ಸಂತ ಮಾರಗೆ. ನಮ್ಮ ಫೈನಾನ್ಸರ್ ನೇ ತುಂಬಿರತ್ತೆ. ಅಣ್ಣ, ಫೋನ್ ನಂಬರ್ ಕೊಡ್ತಾನ ಡ್ರೈವರ್. ಓಕೆ. ಮತ್ತೆ ಕೊಯಂಬತ್ತೂರು ಇಲ್ಲ. ಸರ್, இப்போ குளிக்கணுமா? ಈ ಲೈವ್ ಮಾಡ್ತೀರಾ? YouTube YouTube live live ಉಂಟಾ? ಅಪ್ಪನ ಮಾತು ಇದ್ದ ಇದ್ದಾರೆ ಮಾತು. ஆமா ஆமா. மணி எவ்வளோ ஆச்சு? 7:55-யா? வண்டி ஏடியா முதல்ல நீங்க 7.5 சரியா? இப்போ ஃபோன் பண்ணாதீங்க. அந்த ராஜா ஸ்ட்ரீட் கிட்ட போய் wait பண்ணுங்க. ஹலோ, அமௌண்ட்டே இருக்குல்ல, அதை பேசுங்க. Parking right side. City ನಮ್ಮನೆ ಇಟ್ಟದ ಕುಡ್ಲದ ಕುಡ್ಲದ. சார் நமஸ்காரம் sir. Sir sir driver number உங்களுக்கு அனுப்பிச்சிருக்கேன் சார். காரே அனுப்பியிருக்கேன் சார். ரெண்டு பேர் தானே இருக்கு, மூணு பேர் தானே, அதனால காரே உங்களுக்கு கம்ஃபர்டபுளாக அனுப்பியிருக்கேன் சார். ಜಪ್ಪಲಿ ಜಪ್ಪಲಿ ಚಾರ್ಲಿ ತುಕ ಜೋಕ್ಲೆ ರಿಲೀಸ್ಗೆ ರಿಲೀಸ್ అయిన ಮೊದಲ ಆರೋಪಿ, ಎರಡನೇ ಆರೋಪಿ. ಮೂರನೇ ಆರೋಪಿ ಆಯ್ತು ಕುದು ಕ್ಯಾಮೆರಾ ಜೊತೆ ನಾನು ಕಲ್ವಿ ಪೊಡಿ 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 ಆಂಡ್ ಎಣ್ಣೆ ಜಾಸ್ತಿ ತಮಿಳ್ನಾಡದ ಪೂರಿ. அதாவது கோதுமையில வந்து எண்ணெய் இருந்தாலும் சமைச்சிடும். இது கோதுமை புரோட்டா இருக்குல்ல, அது மைதா. அது வந்து ಓಡೆ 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 ಆಲ್ರೆಡಿ ಈಟೆಡ್. விட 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 ಬಂಜಿ ಕುಲ್ಕೋಳು, ಬಂಜಿ ಕುಲ್ಕೋಳು. ಒಂಜಿ ಹೋಟೆಲ್ ತಿಂಡಿ ತಿಂದ ಬೊಕ್ಕೊಂಜಿ ಹೋಟೆಲ್ ಚಾ ಬರಂದುಲ್ಲ. ಲೇಖಕರ್ ಪಣ್ಣ ಎಂಗ್ಲ ಲೈವ್ ಪಾಡ ಎಂಗ್ಲ ಮಸ್ತ್ ಬೋಡಿತ್ತನಾರು ನೀತಾ ಮಿಂಡ್ರೆ ಹೀರೋ ಒಡೆ ಬಗ್ಗೆ ಈಶ ಟೆಂಪಲ್ ತಮಿಳ್ನಾಡು ಬರ್ತೀರಿ. ತಮಿಳ್ನಾಡು ಹೋಗ್ತೇನೆ. ಶೇರ್ ಲೈಕ್ ಮಾಡ್ಲಿ. ಲೈಕ್ ಮನ್ಪಲಿ. ಅದು ಭಾರಿ ಉಂಟು ಜನ ಮತ್ತೆ. ಮುಲು ಕೊಯಂಬತ್ತೂರು ಬಾರಿ ಒಮ್ಮೆಲೆ ಉಂಟು. ಕನ್ನಡಕ ಕೇಟಿದ್ದಲ್ಲ ಕಣೆ ಮುಲ್ಪ ಕೊಯಂಬತ್ತೂರದ ಕೇಟಿ ಗೋಪಾಲ ದೀರಿ ರೈಕ್ ಮಾಡೋದು ಇದು ಪಿರಗುಣ ಅಂಚೆ ಮಣಿಯ. ಗೋಪಾಲ ತೀರಿ ಅಂಚೆ ತೀರ ಬತ್ತೆ ಅಂಚೆ ಆರು ತಿಗಲ ಬೇನೆಗೆ ನನ್ನ ತೀರ್ನ ಹೊಡ್ಚಿಂದಾರೆ ಎದುರುಲ್ಲ. ಆಯ್ತು, ಆರಾಮ ವಿಡಿಯೋ ತಡೆ I ಇರೋಡ ನೆಮ್ಮದಿ. ಚಾ ಬೊಡ್ಚಿ ಬಂದು ಗುಡನ ಬರ್ತಿ. ಗುಡ್ಡ ಬರ್ತಿ ಅಮಾಸೆ ಪುಣ್ಣಿಮೆಗೆ ಅವರ ಚಾ ಬೊಡ್ಚಿ ಬನ್ಪಿ ಪರ್ಪಿ. ಕಕ್ಕುಣಿಗೆ ಆಯ್ಬಕ ನೇಕಕ್ಕ ನಮ್ಮಲ್ಲ ಫ್ಯಾನ್. ಮೇ ಆ ಮಲ್ಲ ಫ್ಯಾನ್. ಮದುವೆ ಮೀನು ನಮ್ಮೊಟ್ಟಿಗೆ. ಕುದುರೆ ಬಿಟ್ಟದ ಹೇಮಂತಿರ್ ಬರ್ತೀರಿ. ಗೋಪಾಲ ಮೀನ್ ದರ್ಕಾಸ್ ನಮ್ಮೊಟ್ಟಿಗೆ. Thank you ಗೋಪಾಲಣ್ಣ. ನಿಮ್ಗೆ ಮರುತ್ತ ಮಲೆ ಇಡಲ್ಲ. ಮರುತ್ತಮಲ್ಲ ನಮ್ಗೆ. ಕಡೆ ಅದು ಗೊತ್ತಾಗ್ತದೆ. ಯಾವ ನಿರ್ವಚನ ಬೋರ್ಡ್ ಆಮೇಲೆ ಇರಗಿನಿ ಬರ್ತದೆ ಮಲ್ಲ ರೋಜರ್ಲ ಯಾವ. ತಮಿಳ್ನಾಡು ಪಬ್ಜಿ ಬಂದುಲ್ಲೇರು. ಬಲಿ ಪೊಡಿ ಅನ್ಬೇಕು ಪೊಯ್ಯಿ ಯಾನಿಲ್ಲ ಒಲ್ಲ ರೀ. ಈ ಜನ ಪಬ್ಜಿ ಸಂಘದ ಅಂಕಲ್ನ ಅಧ್ಯಕ್ಷರು ಮದ ಮಿನ್ನೇರು. ಇಂಕಲ್ಲ ಗೋಪಾಲನ ಟಿಕೆಟ್ ಬಂತಂದ್ಲೇರು ಐಂಡ್ ಅಂತದೇರು. నేను దయ ಬಂದಾತ ನಾನು ಅಂಚಿನಲ್ಲ ಸಾಧಾರಣ ಸುಧಾರಿ ಬಯ್ಯ ಮುಟ್ಟ ಆರಾಮ ಏ ಹಿಂಗೆ ಇருக்கு ಸರ್. உங்க டிக்கெட் கொடுங்க. அவர் சொல்லிட்டாருங்க. இப்போ நீங்க 5 பேருங்கண்ணா. இந்தாங்க வாங்கிக்கோங்க. நான் ஸ்மோக்கிங் அது மாதிரி ಸ್ಮೋಕಿಂಗ್ ಎಂದಿಲ್ಲ. நான் எடுத்துட்டு போயிடாதீங்க. இன்னொரு ஃபைனுங்க, பார்த்துக்கோங்க. ಆಮೇಲೆ ಫಾಲ್ಸ್ ತಡೆ ಪೋಂದುಲ್ಲ ಅವನೇ ರೆಡಿ ಆತೀರ್ ನೀರು ಮೀಂದಡೆ ಅಲ್ಪ ನೀರು ಇತ್ತಂಡ ಜನ ಮಕ್ಕಳು ಮಿತ್ತ ತೇಲಾಡವು. ಬಾರಿ ಲೊಕೇಶನ್. ಪೂರ ತೆಕ್ಕಿದ್ದಾನೆ ಮರತ್ತೆ. ತೆಕ್ಕಿದ ಮರ ಅಂದಾಜು ಸಾಧಾರಣ ಒಂಜಿ 150 ವರ್ಷ ಅವು ಮೇರೆ. ಅವೇ. ಅವು ಮರೆ. ಅವು ಇನ್ನ ಮರ. ಅವು ಹಂಡೆ ರಸ್ತೆ ಬೇರೆ. ಅವು ಎತ್ತ ಇಜ್ಜಲ ಪೂ. ಅವಿನ ಎಡ್ಡ ಮರನ. ಅವು ಭಾರಿ ಎಡ್ಡೆ ಮರ ಅಂದ್ರೆ. ಕೊಯ್ಕಾಪುನು. ಅವು ಸಾಧಾರಣ ಕನಕಿಗೆ ಆಪುನು ಸಾಧಾರಣ. ಏತರ್ ಸರ್ ಪಿರಾಕ್? ಇವಾಗ ಸಾಧಾರಣ 150 ವರ್ಷ ಅವು ಬೇರೆ. ಅಂದೆ ನಮ್ಮ ಪೂರ್ವಜರು ನಂಗೆ ಮಂತಿಗೆ ತೇರ್ನಾಡು. ಅಂದು ಅಂದು ಇಲ್ಲ ಎಂದು ಮಂದಿತ್ತು. ಮಂಜೆಟ್ಟಿ. ಮಂಜಟ್ಟಿ. ಆಯ್ತು, ಸಾಧಾರಣ ಒಂಜಿ ಅಲ್ಪ ವರ್ಷ. ಒಂದು ಶ್ರೀಗಂಧದ ಮರ. ಅಂದೆ ಕರೆಕ್ಟ್, ಅಂದು ಕರೆಕ್ಟ್. ಗಂಧ, ಶ್ರೀಗಂಧ. ಸಂಜೆ ಬಂಡ. ಚಂದನ. ಹಾ, ಅವು ಗಂಧ ಹತ್ತು ಗಂಧದ ನಾಚಿಕೆಟ್ಟಿಯ ನಂದು ಎಂತ? ಅರ್ಜದ. ನೆಟ್ ಒಂದು. ಕುಂಬಾಯಿನ ಗೆಲ್ಲಿಗೆ ಸಾಧಾರಣ 100 ವರ್ಷ ಆಗಿದೆ. ಅವು ಜಪ್ಪಂದ ಅದು. ದಾದಕ್ಕೆ ಇದು ಎಪ್ಪುನಿ. ಎಣ್ಣೆ ದೆಪ್ಪುನಿ ಆಯ್ತಾ? ಸಿಲ್ವರಿ, ಸಿಲ್ವರ್. ಫ್ಯಾಮಿಲಿದ ಫೋಟೋ ತೆತ್ತೊಂದುಲ್ಲೆ ಮಂತ್ ಏರ ಪರಿಚಯ ಇಜ್ಜಿ. ಕುಟುಂಬದ. ತೀರ್ಥ ಮೀಯರೆ ಬೈದಿನಿ. ಓ ರಾಮ ದೇವರೇ, ಇದು ನೋಟ್ ಬೇನ ಏನ ಟೈಮ್ ಹುಡುಗ ಬ್ಯಾಂಕ್ ಅಂತಲೇ ಆತನು. ಕಾಲೇಜಿ ಪುಟ್ಟು ಫಾಲ್ಸ್ ಎಂಜಾಯ್ ರೀತು ಜನ. ಒಂದು ಮುಕ್ಳಿಗೆ ಮಲ್ಲ ದಿಪ್ಪು ನಮಕ್ ಮಲ್ಲತ್ತು ಕರ್ನಾಟಕದಾಗಲಿ ಅದಾನ ಫಾಲ್ಸ್ ಎಂತ ಇತ್ತಂದ್ರೆ. ಬಾರ್ಲಾಕದು ಸೂಪರ್ ಮಾರ್ಲೆಸ್. ಮಸ್ತ್ ಎಂಜಾಯ್ ಮಂತ ಎಂಕಲ್, ಮಸ್ತ್ ಎಂಜಾಯ್ ಮಂತ. ಮಸ್ತ್ ಬಣ್ಣ, ಮಸ್ತ್ ಬಣ್ಣ, ಮಸ್ತ್ ಎಂಜಾಯ್. ಫಾಲ್ಸ್ ರತ್ತು ಮಿತ್ ಕಲ್ಲಡ್ಗೊಳ್ಳು. ಮಿತ್.